ಹಾಯ್ ಲವ್ಬರ್ಡ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಇನಿ ಎನ್ನ ಬಾಯ್ಕೆದ ವೀಡಿಯೋ ನಿಕಲ್ನೊಟ್ಟಿಗೂ ಶೇರ್ ಮಲ್ಪುಗ ಪಂದು ಪಾಡೊಂದುಲ್ಲೆ ಸೊ ಮಸ್ತ್ ಲೇಟ್ ಆಂಡ್ ಪಾಡ್ನಾಗ ಸೊ ಫಸ್ಟ್ ಕ್ಲಿಪ್ಪಿಂಗ್ ಹಿಡ್ತುಲೆ ಎನ್ನ ಕಣ್ಣನೆ ಎನ್ನ ಫೋಟೋ ತೆತ್ತೊಂದುಲ್ಲೇರು ಯಾನ್ ಅಂಚೆ ದೆಪ್ಪಲೆ ಇಂಚೆ ದೆಪ್ಪಲೆ ಪಂದು ಬಂಗ ತೆತ್ತೊಂದುಲ್ಲೆ ಸೊ ನೆಕ್ಸ್ಟ್ ಮೂಲು ಒಂಜಿ ಹೂ ಸೀರೆ ಕೊರ್ಪಿನ ಶಾಸ್ತ್ರ ಉಂಡು ಸೊ ಎನ್ನ ಮೈತಿದಿಲ್ಲ ಎನ್ನ ದೊಡ್ಡಮಲ್ಲ ಉಲ್ಲೆ ಇಡ್ತುಲೆ ನೆಕ್ಸ್ಟ್ ನಾವೇನು ದೆತ್ತೊಂದೆ ನಾ ಚಿಕ್ಕಮ್ಮನ ಕೈಟ್ ಕೊರ್ಪೆ ನೆಕ್ಸ್ಟ್ ಕಾರ್ ಪತ್ತಾರೆ ಪೊಂಡು ಮಾತೇರ್ನಲ್ಲ ಸೊ ಏರ್ನ ಪತ್ತನ ಫಸ್ಟ್ಗೊಂದು ಕನ್ಫ್ಯೂಷನ್ ಸೊ ದೊಡ್ಡಮ್ಮನ ಪತಿಯೇ ನೆಕ್ಸ್ಟ್ ಅಮ್ಮನ ಪತಿಯೇ ಅಲ್ಲಿ ಓಕೆನ ಮೈತಿದ್ದೀನಲ್ಲ ಕಾರ್ ಪತಿಯೇ ಸೊ ಗಾಯ್ಸ್ ನೆಕ್ಸ್ಟ್ ಎನ್ನ ಮೈತಿದೆನ್ನ ಕೈಟ್ ಪಿಂಗಾರ ಕೊರಿ ಇರ್ತುಲೆ ಅವನ್ ಯಾನ್ ಎನ್ನ ಜಕ್ಕಿಲ್ಡ್ ದೀವೋ ನೋಡು ಅವನ್ ಯಾನ್ ಎನ್ನ ರಡ್ಡು ಕೊಂಬ ಬಿರಳು ಪುಣತೆ ಐಟಿ ಅನವೇನು ಭಾಗ ಮಲ್ಪೋಡು ಬಂದು ಎಂಗಲ್ನಿಟ್ಟು ಶಾಸ್ತ್ರ ಉಂಡು ಸೊ ಆ ಭಾಗ ಮಲ್ತೆ ಯಾನ್ ಸೊ ಅಮ್ಮ ದೆತ್ತದು ಎನ್ನ ಮೈತಿದಿ ಎನ್ನ ಮಂಡೆಗ್ ದಿ ಓಡು ಅಲ್ತ ಪಕ್ಕ ನೆಕ್ಸ್ಟ್ ಎನ್ನ ಹಸ್ಬೆಂಡ್ಲ ಎನ್ನ ಮಂಡೆಗ್ ದಿ ಓಡು ಪಂದು ಉಂಡು ಸೊ ಅವೇ ಶಾಸ್ತ್ರ ನಡತೊಂದುಂಡಿದ್ದು ತೂಲೆ ಗಾಯ್ಸ್ ನಟೆ ಅಂತ ತೆಲ್ತೊಂದುಲ್ಲೆ ತುಲೆ ಶೋ ಕೊಡು ಪಜ ಪಾರ್ದೀತೇರು ಶೋ ಕೊಡು ಕುದೋಂದೆಲ್ಲ ಲಕ್ಕಡ ಬಡ್ಚ ಅಂದ ಒಂದುಂಡು ಅಂಚುಡು ಫೋಟೋಲ ತೆತ್ತೊಂದುಲ್ಲೇರು ಸೊ ಮಾತ ಲಕ್ಲ ಒಂದೊಂದುಲ್ಲೇರು ಎಂಕ್ ಲಕ್ಕದ ಮನಸ್ಸೇ ಇಜ್ಜಿ ಕುಲ್ದಿನಲ್ಲೇಗು ನೆಕ್ಸ್ಟ್ ಅಂತೆ ಫೋಟೋ ಪುರ ದೆತ್ತ ಒಂಜಿ ಕಾಂಡೆದ ಶಾಸ್ತ್ರ ಆಯ್ಬಕ್ಕ ಮೂಲಿ ಅನಿತ್ತೆ ಹಾಲಿಗೆ ಪಿದಡೋಡು ದುಂಬು ದೇವರಡ ಒಂಚೂರು ನಮ್ಮ ಹಿರಿಯಕ್ಕಲು ಕೆಲವು ಪಾತೆರಲು ಪನ್ಪೇರು ಪಿದಡೋಡು ದುಂಬು ಸೊ ಹಿರಿಯಕ್ಕಲು ಪನೊಂದುಲ್ಲೇರು ತುಲೆ ಅಕುಲು ದಾದ ಪನೊಂದುಲ್ಲೇರೆಂದು ನಿಕುಲು ತೂವೋಡು ನೆಕ್ಸ್ಟ್ ಆ್ಯನ್ ಅಲ್ತರದು ಹಾಲಿಗೆ ಪಿದಾಡುವೆ ಸೊ ಆಡ್ ದಾದ ಪನೊಂದುಲ್ಲೇರೆಂದು ಕೇನ್ಲೆ ಗಾಯ್ಸ್ ಅಂಚೆನೆ ನಿಕಲ್ನ ಕುಟುಂಬದ ದೈವರೇ ಇಂಚೆನೆ ಜಿಮಾದಿ ಬಂಡೆ ನಾಗದ್ಮುರನ್ನರು ಮಾತೆರನ್ನು ಇನ್ನಿಂತ ಒಂದು ದಿನದ ಇರ್ತದೆ ಬಾಯಿಕೆ ಕೊನ್ನೊಲೆಗೊಂದು ಬಾಯಿಕೆ ಆಸೆ ಹೊತ್ಕೊಂಡು ಐದು ಇನ್ನಿ ದಿನದ ಇರ್ತಾರೆ ಆ ದಿನಕ್ಕೆ ಹೆಚ್ಚಿದ್ದಲ್ಲ ಅವನು ಮಾತನಾಡೋದು ಇತ್ತೆ ಈ ಬಂಗ್ತಿನೇ ಓದು ಕೊಲ್ಲುಡು ಭಕ್ತಿ ದಾಖಲೆದು ಅಲ್ಲ ಒಂದು ಇರ್ತೀನ ಬಂದಿದ್ದ ಬಾಲೆನು ನೆಲೆಗೆ ಪಾಡ್ಬಿಟ್ಟು ಉದ್ಯಾನ ದೈವದಲ್ಲಿ ಗೈಸ್ ತೂಲೆ ಒಂದುವೆ ಹಾಲ್ ನಡಿಬೆಟ್ಟು ಹಾಲ್ ಸೊ ನಮ್ಮ ನಡಿಬೆಟ್ಟು ದೈವಸ್ಥಾನದ ಬರಿಟುಪ್ಪುನ ಹಾಲ್ ಒಂದುವೆ ಸೊ ತೂಲೆ ಗೈಸ್ ಮೂಲ್ ಫೋಟೋ ಸೆಷನ್ ಆವೊಂದುಂಡು ತುಲೆ ಅಪಕ್ಕ ರಡ್ಡು ಬೊಟ್ಟು ದಾಯನ್ ಬರಿಟುಂತ ಆವೊಂದುಲ್ಲೇರು ಆಯ್ಗೊಂಚೂರು ನಾಚಿಗೆ ಜಾಸ್ತಿ ಸೊ ಚಿಕ್ಕಮ್ಮನ ಮಗೆಯನ್ನ ಕೂಡ ಬಟ್ಟೊಂದುಲ್ಲೇರು ಸೊ ಸೈಕಲ್ಗೆ ಬಡು ಮಗಲೊಂಜಿ ಜಾಲಿ ಗೈಸ್ ಯಾನ್ ಮೂಲ್ ಬತ್ತೆ ನಿಕುಲು ತೂವೊಂದುಪ್ಪಾರು ಸೊ ನನ್ನ ಕಂತದ ಕುಲ್ಲಾವೆರು ಶೋ ಕೊಡು ಮಾತ ಬಳಸಾರೆ ಯಾನ್ ಕಾತೊಂದಿತ್ತೆ ಏಪ ಬಳಸುವೆರೆಂದು ಆತ ಜೋರ್ ಬಡಲ ಆವೊಂದಿತ್ತಂಡು ಸೊ ಕುಲ್ಲಿಯ ತುಲೆ ಗಾಯ್ಸ್ ಒಂಜಿ ಪ್ಲೇಟ್ ದಿದಿತ್ತೇರು ಐತ ಮಿತ್ತು ಒಂಜಿ ಹಿರೇ ದಿಯರೆಂಡು ಸೊ ಅಮ್ಮಲ ದೊಡಪಲ ದಿಯರ್ ತುಲೆ
ಗಾಯ್ಸ್ ನಿಕುಲು ಮೂಲು ತೂವೊಂದುಪ್ಪರು ಅಮ್ಮ ಒಂಜೊಂಜಿ ಐಟಮನ್ನು ಬಳಸರ ಹೆಸರು ಮಲ್ದೆರು ಸುರುಕಾದು ಒಂಜಿ ತೊಪ್ಪುಲ ತೆತ್ತಿಲ್ಲ ಬಳಸುವೆರು. ನೆಕ್ಸ್ಟ್ ಅರಿತ ಪೊಡಿನ ಪಾಡೊಂದಿಲ್ಲೆರು ತುಲೆ. ನೆಕ್ಸ್ಟ್ ಎನ್ನ ಪ್ರಕಾರ ಕೋರಿ ಪಾಡೊಂದುಲ್ಲೆರು, ಕೋರಿ ಸುಕ್ಕ. ಸೊ ಕೋರಿ ಸುಕ್ಕ ಪಾಡೊಂದುಲ್ಲೆರು ತುಲೆ. ಮೂಲಿತ್ತೆ ಕುರ್ಲರಿ ಪಾಡೊಂದುಲ್ಲೆರು, ಅವು ಫುಲ್ ಒಂಜಿ ತೋಪುಡಿತ್ತಿನ ಕುರ್ಲಾರಿನ ಬಳಸೊಂದುಲ್ಲೆರು ತುಲೆ ಗಾಯ್ಸ್. ಇತ್ತೆ ಮಲ್ಲ ಮಲ್ಲ ಲಾಡನ್ ಬಳಸೊಂದುಲ್ಲೆರು. ಸೊ ಅವನ್ ಶೋಕ್ ಮಂತ್ ಶೇಪ್ ಹಿಡ್ದು ಹೊಡತೆ. ಸೊ ನಮ್ಮ ಕಜ್ಜಾಯ ನಿಟ್ಟೆ ಆಕಲಿಗೆ ಪಂತಿನಿ ಎಂಕುಲು ಈ ಸ್ವೀಟ್ಸ್ ಪೂರ ಚಕ್ಕುಲಿ ಪೂರ. ಸೊ ಆರು ಉಲ್ಲೆರು ಪಿಂಕ್ ಡ್ರೆಸ್ ದಾರು ಆರು ಪೂರ ಪನೊಂದುಲ್ಲೆರು. ಇಜ್ಜಿನ ನಮಾನೆ ದೀನಾಗ ಅವು ಪೂರ ಜರಿದು ಬೂರುಂಡು. ಸೊ ಐತೆ ಮಾತೆರ್ಲ ಅಂಚೆನೆ ಕೊರ್ಪಿನಿ. ಸೊ ಅಮ್ಮ ಲಾಡನ್ ದಿಯೊಂದುಲ್ಲೆರು. ಸೊ ಇಂಚೆನೆ ಮಸ್ತ್ ಐಟಮ್ಸನ್ನು ಬಳಸರೆಪ್ಪುಡು. ಸೊ ಯಾನ್ ಒಂಜೊಂಜನೆ ತೋಜ ಎಡನಿಕ್ಲೆ ಬೋರಿಂಗ್ ಆವು ಐಕೆ ನಿಕ್ಲೆ ಫಾಸ್ಟ್ ಫಾರ್ವರ್ಡ್ ಮಂತ್ ತೋಜಾವೆ. ಸೊ ತುಲೆ ಗೈಸ್. ಗೈಸ್ ಮೂಲೊಂಚೂರು ಕಾಮಿಡಿ ಆಂಡ್ ದಾದ ಪಂಡ ಆ ರೌಂಡ್ ಶೇಪ್ ಚಕ್ಕುಲಿ ಉಂತೊಂದೆ ಇಜ್ಜಿ ಏತು ಐಕ್ ಸಪೋರ್ಟ್ ದೀಂಡಲ್ಲ ಉಂತೊಂದೆ ಇತ್ತಜಿ. ಸೊ ಬಂಗ ಬನ್ನೊಂದಿತ್ತೇರು ಅವಕ್ಕೆ ಕೂಡ ಲೇಂಚಿ ದೀರ ತಿಕ್ಕಾದು ಚಕ್ಕುಲಿದ ಲೇಂಚ್ ಇತ್ತಂಡು ಅವನ್ ಲೇಂಚಿ ದಿಕ್ಕಾದು ಪೂರ ಬಂಗ ಪೂರ ಬರೊಂದಿತ್ತೇರು. ಸೊ ಏತ್ ಉಂತಾಂಡಲ್ಲ ಒಂದಿತ್ತಜಿ. ಫೈನಲಿ ಎಂಚಲ್ಲ ಉಂತಾ ಇರ್ಬೇಕ ಲಾಸ್ಟ್ಗೆ.
ನೆಕ್ಸ್ಟ್ ಎನ್ನ ಮೈತಿದಿಯಲ್ಲೂ ಅಲ್ತು ಬೊಕ ಎನ್ನ ದೊಡ್ಡಮ್ಮ ಪೂರ ಸೇರ್ದು ಆರತಿ ದೆಪ್ಪರೆ ಒಪ್ಕೊಂಡು ಆರತಿ ಮಲ್ಪರೆ ಮಾಮಿಲೊಲ್ಲೆರು. ಸೊ ಮಾತೆರ್ಲ ಕುಂಕುಮ ಪೂರ ದೀಯರು ಒಂದೊಂಜಿ ಶಾಸ್ತ್ರ ಎಂಕಲ್ನೆಟ್. ಗಾಯ್ಸ್ ನಿಕುಲ್ ಅಲ್ಪ ತೋಂದುಪ್ಪಾರು ಒಂಥರ ಗ್ರೇ ಕಲರ್ ಸೀರೆ ಪಾಡ್ದಿನ ಎನ್ನ ಮೆಗ್ದಿ ಅಲ್ಲಿಗೆ ಎನ್ನೊಟ್ಟರ ಫೋಟೋ ದೆಪ್ಪುನೆಟ ದಾದಿತ್ತಂಡು. ಸೊ ಏಪವರ ಮೊಕಲ್ನ ಬಳಸದು ಮುಗಿಯೋಣ ಅಂದ್ ಕಾತೊಂದಿತ್ತಲು. ಸೊ ಫಸ್ಟ್ ಫೋಟೋ ಬಾತದ ಎತ್ತಿನ ಆಲೆ. ಸೊ ಕೆಲವು ಪೂರ ಫೋಟೋಸ್ ಎನ್ನ ಹಸ್ಬೆಂಡ್ ಹಿಡ್ದು ಜಾಸ್ತಿ ಆಲೆ ಇತ್ತಿನ ಎನ್ನೊಟ್ಟಿಗೆ ಆಲೆ ಫೋಟೋಸುಡು. ಸೊ ತುಲೆ ಕೆಲವು ಪೋಸಸ್ ಕೂಡ ಫಾರೆಡ್ ಕಿಸ್ ಮನ್ಪುನ ಕೆಲವು ಪೂರ ಫೋಟೋಗ್ರಾಫರ್ಗೆ ಫೋಟೋ ದೆತ್ತೆತ್ತು ಮಾತ್ರ ಬಚ್ಚಿದ್ పోతుండు. ಗಾಯ್ಸ್ ಮೂಲ ಅಮ್ಮ ಇಂಕ್ ಒಂಜಿ ತೆತ್ತಿ ಬಾಯಿ ಕೊರೊಂದುಲ್ಲೆರು ಆರೆನ್ನ ಮಾಮಿ ಏನಾರೆನ ಅಮ್ಮ ಅಂದೇ ಲೆಪ್ಪುನು. ಸೊ ಆರು ಕೊರೊಂದುಲ್ಲೆರು ತುಲೆ ಬಡಲಾದಿತ್ತಂಡು ಒಂಜಿ ಒಂಜಿ ತಂಪಾಣ್ ಮಾತ್ರ ಇಂಕಾರ ಕಂತು ಕೊರ್ನ್ಯಾಗು. ನೆಕ್ಸ್ಟ್ ದಾದ ಮಾತಾಪುಂಡು ತುಲೆ ಗೈಸ್. ಮೂಲು ತೆತ್ತಿನ ಇಂಕ್ ಕೊರ್ರೆ ಉಪ್ಪುಂಡು ಜೋಕ್ಲೆಗ್ ಕೆಲವು ಜೋಕ್ಲೆಗ್ ಕೊರ್ರೆ ಉಪ್ಪುಂಡು. ಸೊ ಜೋಕುಲು ಪೂರ ರೆಡಿ ಇತ್ತ ಜೋಕ್ಲೆಗ್ಲ ಬಡಾತನದಾದನ ಕೊರಂದುಲ್ಲೆ ತುಲೆ ಅಡ್ದೊಮ್ಮೆ ಇಂಕ್ ಎನ್ನ ಮಾಯ್ತಿದೆ ಅಪ್ಪಕ್ಕೆಲ್ಲ ಕೊಡ್ದು ಪೋಯೇರು. ನೆಕ್ಸ್ಟ್ ಇತ್ತೆ ಎನ್ನ ರಡ್ ಮೈತಿದಿಯಲ್ಲುಲ್ಲೇರು ಹಾಕಲು ರೆಡಿ ಆತೇರು ಫೋಟೋಕ್ಕು. ಸೊ ಒಂಜಿ ರಾಜೇಶ್ವರಕ್ಕ ಒಂಜಿ ಅಪ್ಪಕ್ಕ ಕುದೊಂದೇರು ತುಲೆ ಮೊಕಲ್ನೊಟ್ಟಿಗೂ ಕೂಡ 2 ಜನ ಆ್ಯಡ್ ಆಯಿರು ತುಲೆ. ಒಂಜಿ ಎನ್ನ ಕಣ್ಣನೆಲ್ಲ ಒಂಜಿ ಎನ್ನ ಮೆಗ್ದಿಲ್ಲ. ಸೊ ಸೈಕಲ್ಗೆ ಅప్పుడు ಒಂಜಿ ಬತ್ತು ಪೋಯಿರು. ಸೊ ಫೋಟೋ ಸೆಷನ್ ಆವೊಂದುಂಡು ನನ್ನ ಫೋಟೋ ಸೆಷನ್ನೇ ಫುಲ್ಲು. ಸೊ ತುಲೆ ಗಾಯ್ಸ್.
ಫೈನಲಿ ಪೂರ ಫೋಟೋ ಸೆಷನ್ ಪೂರ ಆಂಡ್. ಸೊ ನೆಕ್ಸ್ಟ್ ಹೆಂಗಿತ್ತೆ ಒಣಸು ಅಮ್ಮ ಫಸ್ಟ್ಗೆ ತೊಪ್ಪುಲ ತೆತ್ತಿನ್ಲ ಪಾಡುವೆರು. ಸೊ ಅಂಚನೆ ಮಾಟಮಲ್ಲ ಬಳಸಂಪೋಪೇರು. ಸೊ ದಾತ ಮಾತ ಬಳಸುವೇರು ಎಂಚಿನ ಮಾತ ಐಟಮ್ ಇತ್ತನ್ ಬಂದು ನಿಕಲ್ ತೂವೋಡು ಗೈಸ್. ಗೈಸ್ ಜೋರು ಬಡಾತಡು ಶೋಕುಡುನೊಂದಿಲ್ಲ ಅಲ್ಪ ರೊಟ್ಟಿ ಸಾರು ಕೋರಿ ಸುಕ್ಕ ಬೊಕ್ಕ ಬೊಕ್ಕ ದಾದಂದು ನೆನಪಿಜ್ಜಿ. ಸೊ ದಾದನ ಮತ್ತು ಉಂಡು ಸೀರಿಯಸ್ಲಿ ಜೋರು ಬಡಾದಿತ್ತೇನೆ ಆಂಡ ಎಲ್ಲ ಸರಿ ಕಟ್ಟಿಡು ತಿನ್ರ ಅತ್ತಜ್ಜಿ. ಸೊ ಆಂಡೆಲ್ಲ ತಿನ್ನೊಂದಿಲ್ಲ ಎನ್ನ ಚಿಕ್ಕ ಮೊಲ್ಲೇರು ಎನ್ನ ಅಮ್ಮನ ಮೆಗ್ದಿ ಆರು ಎನ್ನ ಗಂಡನೆಗೆ ಒಂಚೂರು ಕೊರಿಯೆ. ಸೊ ಆರ್ಲ ಹಿಂಗೆ ಒಂಚೂರು ಕೊರಿಯೆ ಇರ್ತಲೆ. ಸೊ ಅರೆಗ್ಲ ಬಡಾದಿಪ್ಪು ಮಾತ್ರೆಗ್ಲ ಬಡಾತಂಡು ಮಸ್ತ್ ಪೊಡ್ತಾದಿತ್ತಂಡು ಜಿ ಕಮ್ಮಿ ಪನ್ನಗ 2 ಗಂಟೆ ಆದಿಪ್ಪು ಒನಸಾನಗ. ಸೊ ಆಯ್ತು ನಡುಟ್ಲೆಂಗಲ್ಲ ಫೋಟೋ ಸೆಷನ್ ಕೂಡ. ಫೈನಲಿ ಗೈಸ್ ಇಡೆಗೆ ನಾನು ಈ ವಿಡಿಯೋನ ಎಂಡ್ ಮಂತೊಂದುಲ್ಲೆ. ಸೊ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಮಸ್ತ್ ದಿನ ಅಂಡ್ ವಿಡಿಯೋ ಪಾಡಂದೆ. ಸೊ ನಾನು ಕಂಟಿನ್ಯೂಸ್ ಅದು ವಿಡಿಯೋ ಬೂರಂದೆ ಉಪ್ಪುಂಡು. ಸೊ ಆತೊಂಜಿ ಹೋಪ್ಸ್ ನಿಕ್ಲೆಗೆ ಎಂಗುಲ್ ಕೊರ್ಪ. ಸೊ ಗೈಸ್ ಮದವರ್ಚಿ ಸಬ್ಸ್ಕ್ರೈಬ್ ಮನ್ಪರೆ ಲೈಕ್ ಮನ್ಪರೆ ಶೇರ್ ಮನ್ಪರೆ ಬೊಕ್ಕ ಮೇಯ್ನ್ ಅದು ಕಮೆಂಟ್ ಮಂತೊಂದುಪ್ಪುಲೆ. ಸೊ ನೆಕ್ಸ್ಟ್ ದ ವ್ಲಾಗ್ ಅಂತಿಕ್ವೆ ನಿಕ್ಲೆಗೆ. ಟಾಟಾ ಬಾಯ್.